ಗಟ್ಟೆರೆ ಇರೆ ಪೆಲತ್ತ ಅವಳು ಎಲ್ಲಿ ಹಾಕ್ತಾರೆ ತಿಕ್ಕಿದ್ರೆ ಮಲ ಮಲ ತಿಕ್ಕಿದ್ರೆ ಅವೇ ಒಂಜಿ ಬಂಗಾಯಿನೆ ಇಲ್ಲಿ ತಕ್ಕ ಕಟ್ಟೊಂದಿಲ್ಲ ಅಲ್ಲ ಪೂರ ರೆಡಿ ಮಾಡ್ಕೊಂಡು ಟ್ರೈ ಮಾಡಿ ಕೊಟ್ಟಿಗೆ ರಡ್ಡ ಮೂಜಿರೆ ಬಾರ್ದು ರಡ್ಡಿರಕ್ಕೆ ಫಸ್ಟ್ ಇಂದು ಬಾರಿ ಅಲ್ಲ ಚಿಂಕಿರಿ ಕುತ್ತಾಯಲ್ಲ ಕಡ್ಡಿ ಫಸ್ಟ್ ಮಿತ್ತೊಂದಿರೆ ತಿರ್ತುಡೊಂದಿ ರಡ್ಡಿರೆ ಕಟ್ಟಿದ ಬುಕ್ಕ ಇಂಚ ಗೊತ್ತೋಳು ಇಂಚ ಇದೆ ನಾನ ನೆಕ್ಸ್ಟ್ ಇಂಚ ಬಗ್ಗ ಅವಳು ಹಲೋ ಕೇಂಡ ಇಂಚ ಮಾಡ್ತಾರೆ ಹಲೋ ಇಂಚ ಕಿರ ಕಟ್ಟಿಕಂತವನ ಇಂಚ ಸಣ್ಣ ಇಂಚ ತಾಳು ತುಪ್ಪ ಅಲ್ತೋಲ ಅಕ್ಕ ಕಲ್ಪ ಒಂದುಲ್ಲ ಅಲ್ಲಿ ಸಣ್ಣಗು ಅಂಚನೆ ಅಲ್ಲ ತಗೊಂದುಲ್ಲ ಕಲ್ಪುಗ ಅಂತ ದೇರ ಬೆಳೆದಲ್ಪ ಆ ಗುಂಡಿ ಕಿಡ ಸ್ವಲ್ಪ ಗುಂಡಿ ಎಲ್ಲ ಪೋಣ ಗುಂಡಿ ಭಯಂಕರ ಎರಡು ಸೈಡ್ಲ ನಾನು ಒಂದು ಸೈಡ್ ಬುಕ್ ಒಂದು ಸೈಡ್ ಮಾಡ್ರೆ ಅಂಚಿರ ಅಲ್ಪ ಉಂದದೆ ಉಂಟು ಇವರ ಉಂಟು ಅನಂಜು ವಿಡಿಯೋ ಈಗ ಪುಡ್ಸೋತಿಲ್ಲ ಬೇಗ ಆಗೋಡು ಈ ವಿಡಿಯೋ ಕಾಲ್ ಮಾಡ್ಬೋಗ್ಯಾರ ನಾನು ಅಂದ್ರೆ ಪಾಡ್ಲೆ ಇಂದ ಹೊಟ್ಟೆ ಎಣ್ಣೆ ಪೊಲೀಸು ಇಲ್ಲ ಎಂಕ್ ದಾಟಿಗೆ ಮಾಡ್ಕೊಡೆ ಅಂದೆ ಅಕ್ಕೆತ್ತ ಪಂದು ಕೊರೊಂದುಲ್ಲ ಸಣ್ಣಗಳ ಕಲ್ಪಾವಣೆ ಅಕ್ಕ ಇಂದು ಎಲ್ಲಿ ಇರಾಯನ ಕಾರಣ ಬಂಗ ಅಂಡು ತುಳು ಇತ್ತಿ ತೆಲ್ಲೇನೆ ಇರ ತೆಗೆದ್ರು ಒಂಚೂರು ಮಲ್ಲ ತಿಕ್ಕದು ನಾಂಡ ಈಸಿ ಮಾಡ್ತಾರೆ ಎಲ್ಲಿ ನಾಡೋದು ಕುಳ್ಳು ಅಜ್ಜತ್ತೋ ಒಂದದ ಚಡ್ಡಿ ಆಡ್ತೀನಿ ಒಂದು ಇಂಚು ಪಾಡ್ದ ನಾನು ಇರ ಅಜ್ಜತ್ತೊಂದುಲ್ಲ ಇರಜ್ಜಿಯ ಏತು ಗಟ್ಟಿಗೆ ಇರೋದಿಕ್ಕ ಅಂದವಳ ಬೆಳತ್ತೆ ಒಂದೊಂದೊಂದ ಹಲೋ ಬುಕ್ಕ ಅಂದ ಒಂದು ಮಲ್ಲ ಇಜ್ಜದು ಇತ್ತಿ ತಲೆ ತಿಕ್ಕಿದ್ರಿ ನೆಟ್ ಆಪುಡ ನೆಂಗಡ ಹುಟ್ಟಿಯ ಮಣ್ಪಿತ್ತನ ಅದು ಮಣ್ ಶಾಸ್ತ್ರ ಆಗತಕ್ಕ ಅವೇ ಶಾಸ್ತ್ರಕ್ಕೆ ತಕ್ಕ ತೇತಿಯ ಮೂಡೆಗೆ 700 ರೂಪಾಯಿಗೆ ಒಂದು ಇರುವ ಮೂಡೆಗೆ ಕಾಶಿ ಅವನ ಒಂಜಿ ಮೂಡೆ ಐವಣ ಒಂದು ಇಟ್ಟದು ಇದು ಮುದಲಕ್ಕೆ ಸಣ್ಣ ಕಟ್ಟಿಗೆ ಕೇಂಡ ತುಂಬ ಪುರಾಣ ಮಸ್ತ್ ಇರಲ್ಲ ತಿಕ್ಕೊಂಡು ಬೆಳ್ತಿರಲ್ಲ ತಿಕ್ಕುಜು ಒಳ್ಳೆ ಇದ್ದಿತ್ತೆ ಪೂರ ಒಲ್ಪಲ ದುಂಬುದ ಅವ ಅಲ್ಲಿ ಪುರಾಣ ಒಪ್ಪುಣದ ಅಲ್ಪ ಅಲ್ಪ ಯೂಟ್ಯೂಬ್ದಾಗ ಏನೋ ಕೊಡ್ತೀವಿ ನಾವು ನಮಗೊಂದು ಬೆಳ್ತಿರತ್ತೆ ಅದೇ ಭಾರಿ ಬಂಗ ಅಂಡ್ ಎಲ್ಲಿ ಇರೇನ ಪತ್ತೊಂದು ಮೊಬೈಲ್ ಕಾಲ ಬಂದಿದೆ ಅಮ್ಮ ಮೊಬೈಲ್ ಕಾಲದಲ್ಲಿ ಎಲ್ಲರೂ ಮೊಬೈಲಲ್ಲಿ ಇರ್ತಾರೆ ಎಂತ ಮಾಡುದು ಇದಾವೇನು ಕುತ್ತು ಬುಕ್ಕ ಎನ್ನ ಪಾಟಂಗ ಹಲೋ ಸರ್ಪಲ್ಲೇ ಅದೇ ಈ ಗಿಡ ಕಾಲಪ್ಪಳಿಗೆ ಇಂಚ ಮಾಡಿತ್ತದ ಪುರ ಎಡ್ಡೆ ಮೂಡಿದ್ದ ಮೂಡೆ ತೂಕು ಜರ ಕೇಳಿ ಮೂಡೆ ಆಡ್ತಿ ಇಂಚ ಐತಿ ಈಸಿದೆ ಬೇಲೆನಾ ಅಂದ್ರೆ ಕಟ್ಟಂ ಪಡ್ತ ಅವ್ರದ್ದು ಕಟ್ಟಿಗೆ ಪರಿ ಕೊಟ್ಟಿಗೆ ರೆಡಿ ನಾನು ಕಟ್ ಮಾಡ್ತಾರೆ ಮಿತ್ತದ ತುಲಿ ಈತ ರೆಡಿ ಆಗ್ತದೆ ಈತ ಐನೆ ಇರ ಪೂರ ಇಲ್ಲಿ ಆತ ಬಂಗಾಂಡು ನೊಂಜೆ ಕಡ್ಬಕ ಪೊಣ್ಣು ರೆಡಿ ಮಂದೊಂದು ನಾ ಒಂದು ಇಚ್ಚಿನಿತ್ತೆ ಟ್ರೈ ಮಂತೊಂದುಲ್ಲ ಅಲ್ಲ ಸಣ್ಣ ಚಿನ್ನು ಚಿನ್ನು ಸರಿ ಆದ್ರೆ
ಸಣ್ಣಿಗೆ ಇರ್ಬಿಡೆ ಆಯ್ತು ಕೋಪಮನ್ ಬನ್ನಿ ರಾಜ್ಯ ಗೈಸ್ ಕುಟ್ಟಿಗೆ ರೆಡಿ ಮಂತದ್ತೀರಿ ಅಂಚೆನೆ ಇರುತ್ತೆ ಒಂಚೂರು ಪ್ರಾಬ್ಲಮ್ ಮುಲ್ಪ ಓಲೇಜ್ ನಮ್ಮಲ್ಪ ಓಲೆ ಇರೇಜ್ ಪೆಲ್ತೇರೆ ಲಾಸ್ಟ್ಗೆ ಅಕ್ಕ ಅಲ್ಲ ಫ್ರೆಂಡ್ ನಾಡಿ ಹೋದು ಫ್ರೆಂಡ್ ಅಲ್ಪ ತಿಂದು ಬರ್ತೀನಿ ಅವಳದು ಎಲ್ಲಿ ಇರೆ ಕಲ ದಾಳ ಮನ್ಪರ ಶಾಸ್ತ್ರಕ್ಕೆ ತಕ್ಕ ಮನ್ಪೋಡು ಅಂಚೆನೆ ಮೂಡೆ ಕಣೆ ಇದೆ ಅದು ಅಂತೆ ಮೂಡೆಗೆ ಹಾಪುಚಿ ಇರುವ ಮೂಡೆಗೂ 700 ರೂಪಾಯಿಗೆ ಆದ ಒಂಜಿ ರೇಟ್ ಫುಲ್ ರೇಟ್ ಇತ್ತೆ ದೆಪ್ಪೆರ ಗೊತ್ತಿಚ್ಚಿ ದಾಳ ಅಂತ ಅವಳ ಪರ್ಬ ಬಣ್ಣಗಂತ ಪನ್ಪುಣೆ ಬೋಡ್ಸಿ ಪೂತ ರೇಟ್ ತರಕಾರಿ ರೇಟ್ ವರನೇ ಉಂಟು ಅಂಚದಿತ್ತೆ ಇಂತೂ ಪರ್ಬಂದು ಪನ್ಪಂದೆ ಫುಲ್ ರ್ಯಾಪುಚಿ ಅದ ಹೀಗೋಸ್ಕರ ಮೂಡೆ ಪೂರ ಕಡೆದೀತೀನಿ ಎಲ್ಲ ಕಾಂಡ ಮೇಯ್ತಾರೆ ತೊಲೈತೆ ಮೂಡೆ ತಿಸ್ಮೆ ಮೂಡೆ ಮೈ ತುಂಬಲೇರೆ ಪೊಯ್ ಬೆಲೆ ಕೊಟ್ಟಿ ಅವೇ ಕೊಟ್ಟಿಗೆ ಮೈದಿತ್ತೀರಿ ಅಕ್ಕ ಕಾಂಡೆ ಬೇಲೆಗೆ ಪೋಣಾಗ ಮೂರು ಅಂಚೆ ತಾರಿಂಡಲ್ಲ ಚೊಂಬುದಲ್ಲ ಈಗ ಪೋಡ ಪತ್ತು ಚೈನ್ ಇದೀನ ಮನೆಟ್ಟು ಕುಳ್ಳೋಣ ಮರ ಹೆಚ್ಚು ಅಂಚಗಳು ఇంకా ಪುಣಿದೆ ಅಂಚಗಳು ಹೇಳಿಯದಲ್ಲಿ ಇಲ್ಲ ತರ್ದ ಬುಡ ಒಬ್ಬುಡ ಅದಕ್ಕೆ ಪತ್ತೆರ ಜನ ಎಲ್ಲ ಎಲ್ಲ ಸ್ಟಾಪ್ ಕೊಟ್ಟಿದ್ದು ಮೈ ತೊಂದುಲ್ಲಿರುತ್ತೆ ಮುರಳಿ ಕೋಡ ರಾತ್ರಿ ಮೈ ಪೋಡಿತ್ತು ನಾವು ನಮಕ್ ಮುಗ್ಡೆ ಪುರ ಅಂಚೂರು ಅಂಚಿಂಚ ತಿಕ್ಕಂದೆ ಅಂಚದು ಇನಿ ಮೈತಿ ಕಾಂಡ ಅಪಾಲ ಮಲ್ಲೆಜ್ಜಿ ಕಾಂಡ ಅಣ್ಣ ತಮ್ಮೊಂಜಿಂದು ಅದೇ ಅಕ್ಕ ತಂದು ಮೈ ತಂದು ಪೋತಲ್ಲ ಕೊಟ್ಟಿಗೆ ತುಲೆ ಒಂದು ಅಲೆಗೆ ಪಂಡ ಮೂಲೆ ಮೈತಾರೆ ಸರಿ ಆಗ್ತದೆ ಪಂಡ ಗ್ಯಾಸ್ ಇಡು ಅಲೆಗೆ ಹಬ್ಜು ಕಾಂಡೆ ಆಪ ಪೋತ್ತ ಅವಳೆ ಅಂಚದು ಇತ್ತು ದಿಕ್ಕೆಲ್ಲಿ ದಿತ್ತ ಮಲ ತೊಂದೂರು ದಿವಡೆ ದಿಕ್ಕೆಲ್ಲ ಅವಳೆ ಅಂಚ ತವೇನು ಮೈತು ಬೇರೆ ಪಂತೇರು ಅಮ್ಮ ಕೊಟ್ಟಿಗೆ ನಂಚದ ಕೊಟ್ಟಿಗೆ ಮೈತಂದು ಪೋತಲ್ಲ ಮಾಮ ಚೂರು ಹೆಲ್ಪ್ ಬಂದಿದ್ದೆ ಅಂಚ ಇತ್ತು ತರಕಾರಿ ಕಜ್ಜಿಪುಂಡು ನನ್ನ ಬುಕ್ಕ ಇತ್ತೆ ಕಜ್ಜಿಪ್ ಮಣ್ಪೆರುಂಡು ಕೋರಿ ಪೂರ ಅದಂತೂ ಒಣಚಿ ಬೇಗ ಹಾಕೊಂಡೆ ಇಲ್ಲ ಟೈಮು ನಾನೇನಾದ್ರು ಬೆಳಕು ಅಂದೆ ಏನು ಮಗಂಟ ಒಂದು ಬರ್ತದೆ ಆತಿಚ್ಚಿ ಬೇಲ ಓಡೈಕೋಸ್ಕರ ಇದೆ ಮೂಡ ಬೆಯ್ಯೊಂದು ಬುಕ್ಕ ಇನ್ಕ ಸಾಂಬಾರು ಉಂಡು ಐಟು ತಿನ್ಪಿದ್ದೆ ಬುಕ್ಕ ಮಧ್ಯಾಹ್ನ ಮೂಲ್ದೀತ ದೇವ್ರನ್ನ ಕೊನೆಡುಂಡು ಬುಕ್ಕ ತಿಪ್ಪುಗಂತ ಅರತ್ತೆ ಬುಕ್ಕ ಮೂಡೆ ಮಂದಿತ್ತು ನಂಜಿ ಮೂಡೆ ಆತಿಂಡೆ ನಾನೈತೆ ಬಾರದಿರಟ್ಟು ಮೈತೇರೆ ಪಂಡ ಮೂಡೆಲ್ಲ ಕಮಂಚತೆ ಬಾರದಿರಟ್ಟು ಅಂಚ ಐತೆ ಮೈದಿತ್ತೆ ಪಂಡ ಬಂದ ಮಸ್ತುಂಡು ಮೂಡೆ ಒಂಚೂರು ಕಮ್ಮಿ ಇತ್ತಂಡೆ ಐಕೋಸ್ಕರ ಮೂಡೆ ದೆಪ್ಪೆರ ಜಾದು ರೇಟ್ ಫುಲ್ ಅಂಚ ಇತ್ತೆ ರೆಡಿ ಅವನುಂಡು ನನ್ನ ಬೇಲೆ ಉಂಡು ಕಜಿಪುರ ಮನ್ಪುಂಡು ಅಂಚ ಪೂರ ಐಕುಪುರ ಹೆಲ್ಪ್ ಮನ್ಪುರುಂಡು ಅಂಚೆ ಬರ್ಸದ ಉಜ್ಜುಂಡು ತೊಂದಿಲ್ಲ ಇಷ್ಟಮಿಗೆ ಬರ್ಸನೇ ಬರ್ಸವೈದಿಂಡು ಒಂಚೂರು ಬುಡ್ತುಂಡು ಏನು ಕುಂಟುಲ ಪಾರ್ದೆ തോന്നില്ല ഗാലി പത്രം ಬರ್ಸ പോപ്പും ചെത്ത് പുറത്തിത്തിനായിരുന്നു പസാജിതെല്ലാം ആയിരുന്നു കുണ്ടുപാടിന് ജാഗിച്ച് അതിക്കോസ്കര തൂപ്പൂടി ഇത് വേണ്ട കാപ്പുണ്ണിന് ബല കുണ്ടുപാട് തെപ്പും കുണ്ടുപാട് നലിപ്പുണ്ണിന് വേണ്ട കുണ്ടു തൂയി പോകുന്നുണ്ട് ಒಂದು ವೈಕ್ ಮಟನ್ ಇದು ಮಟನ್ ಸಾರ್ಗ ರೆಡಿ ಬೇಗ ಬೇಗ ಲಾಗ ಮಾಡ್ಬೇಡ ರಡ್ಲ ಆಯ್ತಾ ಆರೈದು ರೇಟ್ ಕಣಗ ಬೈಕೊಡ ಯಾವನನ್ನು ಮೂಡಿತ್ತೆ ವೈಟ್ ತಿನ್ಪ ಕಾಂಡೆ ಒಂದು ಬಡ ಒಂದದ ಬಡ ಚೌತಿ ಮುಟ್ಟ ಬರ್ಕೊಂಡು ಒಂದದ ಚೌತಿ ಮುಟ್ಟ ಬರಡಿಗೆ ಅಷ್ಟಮಿಗೆ ಮಂತನ ಮೂಡೆ ಚೌತಿ ಮುಟ್ಟ ಇರೋದು ಎಲ್ಲ ಮುಟ್ಟ ಇನಿ ಮುಟ್ಟಲ್ಲ ಬರಂತ ರಾತ್ರಿ ಮುಟ್ಟದ ಪಣ ಮೂಡೆ ಕಮ್ಮಿ ಉಂಡು ಮೂಡೆ ಎಂಚದ ಎಪ್ಪುಣೆ ಆತು ರೇಟಿಗೆ ನಾ ಮಣಿ ಇರತ್ರ ಮನ್ ಬರಪ್ಪಿಲ್ಲ ಮನ್ಸರ್ ಲಂಚೆ ಗೊತ್ತು ಬೋಡು ಮೂಲುಪ್ಪುನಾಗ ಅಂಟಿತ್ತನಾಗ ಮನ್ ಬಂತೇರೆ ಅಂಚ ಪೂರಿ ಮಟನ್ ಪೂರ ಫುಲ್ ಬಿಸಿ ಮುಖ ಗಲೀಜು ಪುರ ಅದು ಗೊತ್ತು ಕಾಂಡೆ ತಿಂತಿದ್ದೆ ಕಿತ್ತೆ ಒಂಜಿ ಚೂರು ಕಜಿಪ್ ಮಮ್ ತಿನ್ನೋದಿಲ್ಲ ಮೂಡೆಲ್ಲ ಕೊಡ್ದಷ್ಟು ಪುರ ಚುನ್ನಿ ತೊಂಜಿರ ಪಕ್ಕ ಒಂಚೂರು ಕೊಡ್ದಷ್ಟು ಮತ್ತೆ ತಲೆ ಬಾರ್ ಶೋಕ್ ಆಗಲ್ತೆ ಮೂಡೆ ಪಾತ್ರೆ ನಮಗೆ ಸಾಬರೋದಿಲ್ಲ ಬೇರೆ ಎರಡ್ದು ಹೌದಾ ನಾನು ಇನ್ನಿಟ್ಟಿದ್ದೆ ಮೂಡೆ ತಿನ್ಬಿಡೋಣ ಬೇರೆ ಉತ್ತ ಕೊಡ್ದಷ್ಟು ಗಟ್ಟಿಗೆ ಬುಕ್ ಮಾಡ್ಕೊಂಡು
ಚಿಪ್ಪ ಅವನುಂಡು ಕೊದಿಜಿ ಕೊದಿಯೋಡು ಪೋ ಮೂಡೆ ಪೂರ ಕಟ್ ಮಂದು ದೀತಾವ ಸಣ್ಣ ಮಟನ್ ಸಾರು ಬುಕ್ಕೊಂದು ಉಪ್ಪು ಲಾಸ್ಟ್ ಫೈನಲಿ ಕೋರಿದ ಸುಕ್ಕ ಐತೆ ಮೂಡೆ ಪೂರ ಅಂಡೆ ಅಂತ ಅಷ್ಟೇ ಮಿದೊಂಜಿ ಗಮ್ಮತ್ತಲ ಮುಗಿಂಡು ನನ್ನ ಬಯ್ಯ ಹೆಂಗ ಜಾಸ್ತಿ ಇಂಟ್ರ ಇದ್ದ ಪಂಡ ಅಂಕಲು ಚಾಪರಗನ ಪತೊಂದು ಜರ ಆತಂಡು ಅಂಚದೇನ ಮನಸ್ಸು ಮಣ್ಪೆಲ್ಲ ಪೊಚ್ಚಿ ಕಾಲಿಂಚಿ ಮೂಟೆ ತಿಂದು ಬುಡ್ಡಿಯ ನನ್ನ ಬಯ್ಯ ಮೀನು ಬಡಾನ ಉಂಡು ನಾತೆ ಪಾಯಸ ಪೂರ ದಾಲ ಮಣ್ಪೆರ ಪೊಚ್ಚಿ ಕೋಡೆ ಪಾಯಸ ಪೂರ ಮಂದ ಪಾಯಸ ತರಕಾರಿದ ಕಚ್ಚಿ ಪೂರ ಆತಂಡು ಅಂಚದ ಇನ್ನಿ ಫುಲ್ ನಾನ್ ವೆಜ್ ಮಂದು ಬುಡಿ ಇತ್ತೆ ಯಾವ ಒಂದು ಅಂಚ ಮತ್ತೆ ಮೀನು ಬುಕ್ಕ ಫ್ರೈ ಮಣ್ಪೆರ ಪೋಯ್ಚ ದಯ ಪಂಡೆ ಕೋರಿ ಪುರ ಮೀನು ದಯ ನೆನೆ ತಿಂಡ್ರೆ ಜನ ಅಂಚ ಅಂಚದ ಬೈಯಕ್ಕೆ ದೀತ ಬುಕ್ಕಿತ್ತೆ ಅಮ್ಮ ಇತ್ತೆ ಮಾಮುಗು ಅಂತಂದಿಲ್ಲ ಮಾಮ ಬೈಜೇರಿತೆ ನನ್ನ ಬರೋಡರ್ನ ಫ್ರೆಂಡ್ ಬರ್ಪೀರಿಗೆ ಅಂಚದ ಅಕ್ಲೆ ಗೊಂಜಿ ಕಾಯ್ತು ಬಿಡ್ಬಿನಿ ಅಂಚ ನಮ್ಮ ಮನಸ್ಸು ಮಂತಾರೆ ಬಣ್ಣಕ್ಕೆ ಲೇಟ್ ಅಮ್ಮ ಬುಕ್ಕ ಬಲಸೋಲಿ ಬಂಡದ ಅಮ್ಮ ಅಂತೀರ ಅಂಚ ಅದು ಮೂರು ಗಮ್ಮತ್ ಫ್ರಾಂಡ್ ಅಂಚ ನನ್ನ ಮೀನ ಬಯ್ಯ ಮೀನ ಪೊಂಡ ಅಲ್ಪದಲ್ಲ ಹಾಕಿ ನಿಜ್ಜಿ ಅಂಚೆ ನಿಕ್ಲಿಕ್ಕೆ ವಿಡಿಯೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.